ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನೇಂಕುಲ ಅಜ್ಜಿಲ್ಲಾಡೆ ಪಂಡ ಕೊಂಡನಾಗ ಪೋಂದುಲ ಕೊಂಡನಡು ಜಾತ್ರೆ. ಸೊ ಇಂಥ ಲಾಗ್ ನಿಕ್ಲೆಗ್ ಇಷ್ಟ ಆದುಪ್ಪು ಬನ್ನೆ ಎನ್ನುವೆ ಇಷ್ಟ ಆದಿತ್ತ ನಾಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಆವಾನೆ ನಾಕೊಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ ಫೇಸ್ಬುಕ್ ಕೊಡು ಫಾಲೋ ಮನ್ಪುಲೆ. ಥ್ಯಾಂಕ್ ಯು. Singgu kondangan jatuh dahulu lah. Ini merin contoh le, bang karang kepurnan le. Hai bye, kondangan jatuh dahulu lah. Ali yak bakso polisi. ಎಲ್ಲ ಕೊಂಡು 200 ರೂಪಾಯಿ ಹಾಕುನಾ ಉಂತಲೆ ರೋಡ್ ಉಂತಲೆ ಊರ ರೆಡಿ ಮಾಡಿ ನೀ ಆರಾಮ ಮಾಡಿ ಮಿತ್ತು ಬೇರೆ ನೇ ಮನಿತ ಮಾಡಿ ಬೆಳಿಗ್ಗೆ ನಮನ್ ಪಾಪ ಜನಸಂಖ್ಯೆ ಜಾಸ್ತಿ ಆದರೆ ಜೀವಗುಲ್ಲರ ಮತ್ತು ಹೊರಗಲ್ಲರ ಹಾವಳಿ ಅದಕ್ಕೂ ತಾವುಗಳೇ ಜವಾಬ್ದಾರಿ. ತಮ್ಮ ನಮ್ಮ ವಸ್ತುಗಳನ್ನ ತಾವು aku ಚಪ್ಪಲ್ dia saya bebas itu lebar aja. Itu lebar aja gini. Full sweat. Anya. Mukul le kau boleh pergi mana? Jauh kalau kau pun tu lagi. रात रसोक तो जला